ಯಾನು ಈತ್ ದಿನತ್ತ ಎನ್ನ ಒಂಜಿ ಆಜಿ ವರ್ಷೋಡು ಎಕಡೆನ ಪರಿಚಯಡು ಪಂಡೇರು ಆಜಿ ವರ್ಷೋಡು ತೊಕ್ಕೋಟು ಬೊಕ್ಕ ಕೊಲ್ಯ ಪನ್ಪುನ ರಡ್ಡು ಕಡೆಟ್ಟು 400 ಜೋಕ್ಲೆಗೆ ಧರ್ಮ ಶಿಕ್ಷಣ ತರಗತಿ ಆವೊಂದುಂಡು ನಮ್ಮ ಊರು ಸಂಪೂರ್ಣ ಉಚಿತ. ಒಂಜಿ 150 ಜೋಕುಲ್ನ ಕುಣಿತ ಭಜನ ತಂಡ ಉಂಡು. ಯಾನಿ ಈ ಅನುಭವ ಒಂಜಿ ರಡ್ಡು ಮೂಜಿ ಪಾತ್ರ ನಿಕ್ಕನೊಟ್ಟಿಗೆ ಪಟ್ಟನೋಡು ಅವಕ್ಲೆ ಉಪಯೋಗ ಆವೊಂದು ಯಾನು ಎಣ್ಣುವೆ. ಇಂದು ದಯಮಲ್ತದು ಈ ಸಂಘಟನೆ ದಕ್ಕಲು ಇಂದತ್ತ ಯುವ ಬ್ರಿಗೇಡ್ ದಕ್ಕಲು ಕೆಬಿಕೊಂಡೆ ಮತ್ತು ಈ ಪಾತ್ರನ ಕೇನೋಡು ಇದೊಂದು ಸಲಹೆ ವಾ ಕಾರಣಗುಲ ಯಾನು ಖಾಲಿ ಕುಣಿತ ಭಜನೆಗೆ ಬರ್ಪೆ ಧರ್ಮ ಶಿಕ್ಷಣಗೆ ಬರ್ಪುಜಿ ಕುಲ್ಲುದು ಕಲ್ಪೆರೆ ಯಾನಿಜ್ಜಿ ಕುಣಿತ ಭಜನೆ ಅಂಡ ನಮ್ಮ ಬರ್ಪ ಪನ್ಪುನ ಜೋಕ್ಲೆಗೆ ದಯಮಲ್ತದ ಅವಕಾಶ ಕೊರೊಚ್ಚಿ ಎನ್ನ ನೇರ ಪಾತ್ರ ಇಂಚಿನ ಜೋಕುಲು ನಮ್ಮ ಊರು ಬೋಡಿತಿನಾತುಲ್ಲ ಪಂಡ ಅವು ಪ್ರದರ್ಶನ ಚಿತ್ತವು ಪುನಕಲು ಜನಕಲೆದುರು ತೋಜೋಡು ಪ್ರೈಸ್ ಸ್ಟೇಜ್ ಇಂದು ಕಿನ್ಯಡೆ ನಮ್ಮ ಕಿಂಗ್ ಕಾಂದೆ ಪೋಂಡ ಎಲ್ಲೆ ಅಕಲು ಪ್ರದರ್ಶನ ವ್ಯಕ್ತಿಲ ಅದು ಉಪ್ಪೇರು ನಮಕ್ ಪ್ರದರ್ಶನ ಹತ್ತು ಬೋಡಿತಿನು ದರ್ಶನ ಬೋಡಿತಿನು ಆಯ್ತು ಉಲ್ಲ ಇದು ಅಂತರ್ನೋಟ ಬೋಡಿತಿನು ಅಂಚಾದು ಥಿಯರಿ ಕಡ್ಡಾಯ ಅದು ಒಕ್ಕನೆ ಪ್ರಾಕ್ಟಿಕಲ್ ಇದು ಭಾರಿ ಮುಖ್ಯ ಅಂಶ. ಥಿಯರಿ ದಾಂತೆ ಪ್ರಾಕ್ಟಿಕಲ್ ಮಲ್ತಂಡ ಆಯೇ ಕುಣಿತ ಭಜನೆಡು ಪದ್ಯ ಪಾಡುನ ತಾಳವ ಒಂದೇ ಗೊತ್ತು ಪೂಜಿ ವಾ ಪದ ಏರ್ನ ರಚನೆ ದಾದ ಅರ್ಥ ಗೊತ್ತು ಪೂಜಿ ಅಂಚಾದು ಒಂತೆ ಸೈದ್ಧಾಂತಿಕವಾಯಿನಂಚಿನ ಜ್ಞಾನ ಈ ಕಾಲದ ಅನಿವಾರ್ಯತೆ ನಮ್ಗೆ ಗೊತ್ತುಂಡು. ಇನಿ ಎಡ್ಡೆ ಬೇಡಿಕೊಂಡು ಇರೊಂಜಿ ಕುಣಿತ ಭಜನದ ಖಾಲಿ ಒಂಜಿ ಮೊಬೈಲ್ಡು ವೀಡಿಯೋ ಮಲ್ತದ್ದು ಯೂಟ್ಯೂಬ್ಡು ಪಾಂಡಲ ತಿಕ್ಕುನ ಎಕ್ಕದ ಆಲ ತೊಂದರೆ ಇಚ್ಚಿ ಅಡೆ ಮುಟ್ಟ ಬೇಡಿಕೊಂಡು ಮೆರವಣಿಗೆಲು ಪರಿವರ್ತನೆ ಆತನು ಒಂಜಿ ಕಾಲಡು ನಮ್ಮ ಹಪ್ಪಹಪ್ಪಿಕೆಡಕ್ಕೆ ಏನೊಂದಿತ್ತಿನ ಮೆರವಣಿಗೆಡು ಪುನಃ ಒಂಜಿ ಆತು ಬದಲಾವಣೆ ಆವಡು ಇನಿ ಎಡ್ಡೆ ಸುಲಕ್ಷಣಲು ತೋಜೊಂದುಂಡು ಕುಡ್ಲದ ದಸರಾ ಒಂಜೇನು ಬಿಡ್ದು ಏನು ಕರಿಸಲ ಆ ಉತ್ಸವ ಅನ್ನಾಗ ಒಂಜಿ ಬೇಡಿಕೆಂದು ಇದಿತ್ತೆ ಸಮಿತಿಡ ಐನೊಂಜಿ ಬದಲಾವಣೆ ಮಲ್ಪಡು ದಿಂಜ ಗಣೇಶೋತ್ಸವ ಶಾರದೋತ್ಸವ ಬದಲಾವಣೆ ಅಂಡ ಏರ್ನ ಒತ್ತಾಸೆನೂ ಗೊತ್ತಿಜ್ಜಿ ಐಟು ಪುನಃ ಇಜಿನ ಬಾಕಿ ಓಲು ಪೂರ ಇತ್ತೆ ಆವೊಂದುಂಡ ಆ DJ ಸಹಿತ ಪಾನಯುಕ್ತ ಮೆರವಣಿಗುಂಡತೆ ಅವು ಬದಲಾವಂದೆ ಸಾರ್ವತ್ರಿಕ ಬದಲಾವಣೆ ಸಾಧ್ಯ ಇಚ್ಚಿ ಪಂಡ ವರ್ಷ ಇಡೀ ಉಪ್ಪುನ ದೇವೆರು ಪೇಟೆ ಸವಾರಿಗೋ ಮೃಗಬೇಟೆಗೋ ಪಿದೈ ಪೋನಾಗ ಜನಕಲು ಅನ್ಯ ಧರ್ಮೀಯರು ನಮ್ಮ ದೇವಸ್ಥಾನದ ಸಂಸ್ಕಾರ ತುಯರ ಅವಕಾಶ ಆಪುಂಡು. 5 ದಿನ ಹೊಡೆದು ಗಣೇಶೋತ್ಸವ ಉಂಡುಗೆ ಆ ಒಂದು ಉಂಡುಗೆ ಪೊರ್ಕೋಡಿಡು ಊರ್ದಕ್ಲೆಗೆ ಅಪ್ಪ ಇಡೆ ಬತ್ತು ಪೂಜಾರು ಅನ್ಯ ಮತಸ್ಥರು ಅಕಲು ತುಪುನಿ ಮೆರವಣಿಗೆಡು ಮೂಲು ನಮ್ಮ ಪರ್ದೋ ಒಟ್ಟಾರೆ ನಲ್ತೊಂದು ಇತ್ತಂಡ ಅಕಲು ಹೆಣ್ಣು ನೀ 5 ದಿನ ಆತಿನೂಲ ಇಂದುವೆ ಎಂದು ಅದಕ್ಕೋಸ್ಕರ ಪಿದಾಯಿದ ಊರಿಗೂ ನಮ್ಮ ಸಂಸ್ಥೆ ದೇವಸ್ಥಾನ ಧರ್ಮ ಕೇಂದ್ರಗಳು ವ್ಯಕ್ತ ಅನಾಗ ಒಂಜಿ ಎಚ್ಚರ ನಮ್ಮ ದೀವನೋಡು ಅಂಚಾದು ಆ ಒಂಜಿ ಬದಲಾವಣೆ ಇಂಚಪ್ಪದ ದಿನೊಟ್ಟು ದಿಂಜ ಕುಣಿತ ಭಜನ ತಂಡದ ಮುಖೇನ ಆ ಒಂದುಂಡು ಪುದೆ ಕಾಣಿಕೆದ ಮೆರವಣಿಗೆ ಹಿಡ್ದು ಬತ್ತದ ಬಾಕಿದ ಮಾತಲ್ಲ ಪೊಂಜೋಲ್ಲ ಇಟ್ಟು ಸಕ್ರಿಯವಾದ ಸೇರೊಂದಿನವು ಎಡ್ಡೆ ಒಂಜಿ ಲಕ್ಷಣ ಅವು ಆವಡಾಯಿನವು ನನೊಂಜಿ ಆವಡಾಯಿನಂಚಿನ ಸಲಹೆ ಹೆಂಗೆ ಗೊತ್ತಿಜಿ ಕೆಲವು ಜವನರಿಗೆ ಎನ್ನ ಈ ಪಾತ್ರ ಅಸಮಾಧಾನವು ಊರುಡು ಪುನಃ ಲೇಸದ ಸ್ವರೂಪ ಬದಲಾವಡು ಮಧುರಂಗಿ ಮದ್ಮೆದಾನಿ ರಾತ್ರೆ ಇಲ್ಲೊಕ್ಕೆಲ್ದಾನಿ ರಾತ್ರೆ ಮೂಲು ದಿಂಜ ಮಲ್ತೇರು ಕೇಂದ್ರೆ ಬೊಕ್ಕ ಕಡೆ ಡಾಕ್ಟ್ರುಲ ಉಲ್ಲೇಖ ಮಲ್ತೇರು ಆವಡಾಯಿನ ಬದಲಾವಣೆ ದಿಂಜ ಜನಕ್ಕೆ ಎನ್ನ ಈ ಪಾತ್ರ ನೇರ ಪ್ರಸಾರ ತೂಪುನಕ್ಲೆಗೆಲ್ಲ ಕೈಪೆ ಅದು ತೋಜು ಅಯ್ಯ ಓಡೆ ಪೋಂಡಲ್ಲಿ ಇನ್ನೊಂದು ಬುಡು ಪೂಜೆ ಅಂದಲ್ಲ ತೋಜು ಇಂದು ಎನ್ನ ಹೋರಾಟ ನನಲ ಪನ್ಪೆ ದಪಣ ಎಂಕಲ್ಲ ಇಲ್ಲದ ಮಾತಾ ಮದ್ಮೆ ಲೇಸು ಮಾತಲ್ಲ ಅವೇ ಸಂಸ್ಕಾರ ಹಂಚ ಎಂಕ ಪನಿಯರ ಅರ್ಹತೆ ಉಂಡು ನಾನು ಎಣ್ಣುವೆ. ನಮ್ಮ ಊರುಡು ಸರಿಸುಮಾರು 180 ಜಾಸ್ತಿ ಲೇಸಿನ ಎಂಕಲು ಸಾತ್ವಿಕವನ್ನು ಅದು ಮಲ್ತದ ಮಾಂಸಾಹಾರದ ನಿಷೇಧ ಆಹಾರದ ಪ್ರಶ್ನೆನೇಜಿ ಅವಳು ಗಂಟೆ ತಾಳ ಟಿನ್ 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 ಆಪುನ ಬದಲು ಬಾಟ್ಲಿ ಗ್ಲಾಸ್ ಟಿನ್ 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 ಆವೊಂದುಂಡತೆ ಐನೊಂತೆ ಬದಲಾವಣೆ ಮಲ್ಪೋಡು ಕೇನ್ಲೆ ಬಂದುಲೆ ನಮ್ಮ ಇಲ್ಲದ ಜೋಕುಲು ಸುರೂಕಾದು ಗಂಗಸರ ಪರಿಯರೆ ಕಲ್ಪುನಿ ಬಾರುಡತ್ತು ವೈನ್ ಶಾಪುಡತ್ತು ಎಂಕಲಿಲ್ಲದ ಲೇಸದ ಪಾರ್ಟಿಡು ಇಂಕಲು ಬಹುಶಃ ಒತ್ತೊಂಡು ಏರ್ಲ ಬಾರ್ಗು ಪೂಜೆರು ಉಂಬೆ ಒಂಜಿ ಆಪಲ ಪನ್ಪತ್ತ ಒಂಜಿ ಜೋಕುಲ್ಲ ಬಾರ್ಗು ಬೋಪನ ಬರಿತ ವೈನ್ ಶಾಪು ಬೋಪನೆ ಅಂತ ತೂತಿನ ಇಜ್ಜಿ ಇಂಚಿನ ಸಮಾಧಾನದ ಅಗತ್ಯ ಇಜ್ಜಿನೇ ಅನುಬನ್ಪುನಿ ಖಂಡಿತವಾದ ಇಲ್ಲದವುಲೆ ಈ ಪರಿಯಾದ ಗೊತ್ತಾ ಪೂಜಿ ಇತ್ತೆ ಪುರ ಕಮ್ಮೆನ ಬರ ಅಂದಿನ ಪುರ ಉಂಡು ಒಂದು ಪಂಡದು ಪರ್ಪಾದು ಒಂಜಿ ಗಂಟೆಗೆ ಬಂದಾಗ ಇಲ್ಲದಕ್ಕಲ್ಲಿ ಜತ್ತುಪ್ಪೇರ ಬತ್ತದ ಮೆಲ್ಲ ಜಪ್ಪುವೆ ಗೊತ್ತೇ ಉಪ್ಪುಜಿ 10 ವರ್ಷ ಇಂಚಪ್ಪುಂಡಲ್ಲ ಅಂಚಾದು ಇಲ್ಲಗ ಸಂಸ್ಕಾರ ಬೋರ್ಡು ಈ ಇರುವೆರು ಈ ಸಂಘಟನೆ ಈ ಆ ಬುಳ್ದು ಶರ್ಟ್ ಈ ಕೇಸರಿ ಶಾಲು ಪೂರ ಪಾಡ್ದು ಈತ್ ಬೆನ್ಪಾಟ ಮಲ್ತದು ಈತ್ ಒಂಜಿ ಸಮ್ಮೇಳನೋಪಾದಿಡು ಲೇಸ್ ಮಲ್ತದು ಐತ ಖರ್ಚು ಪುದೇನು ಪೂರ ತುಂಬುದು ದಾದ ಕಲ್ಪಾಂಡಲ್ಲ ಅವು ಸಾರ್ಥಕ ಆಪುನಿ ಅಕನ ಬದುಕುಡು ರೂಢಿಗತ ಅಂಡ ಮಾತ್ರ ಇಲ್ಲಡ ವಾತಾವರಣ ಬೋಡು
ಎಂಕಲ ಧರ್ಮ ಶಿಕ್ಷಣ ತರಗತಿ ಒಂಜಿ ವಿಚಿತ್ರ ಘಟನೆ ಅಂಡು ವನಸ್ಸು ಮಲ್ಪುನ ದುಂಬು ಅನ್ನಪೂರ್ಣ ಮಂತ್ರ ಪಂಡ ಭೋಜನ ಮಂತ್ರ ಅನ್ನಪೂರ್ಣೆ ಸದಾ ಪೂರ್ಣೆ ಪನ್ಪುನವು ಒಂಜಿ ಕ್ರಮ ಒಂಜಿ ಬಾಲೆಗೆ ಅನುವಿಂದನ ಪೂರ ಪಂಡದು ಕಡಪುಡಿ ಆ ಬಾಲೆ ಪಾಪ ಇಲ್ಲದಕ್ಕೆಲ್ಲ ಡೈನಿಂಗ್ ಟೇಬಲ್ ಕುಲ್ಲುವುದು ಪ್ರಾರ್ಥನೆ ಮಲ್ಪನಾಗ ಪಂಡು ಅನ್ನಪೂರ್ಣ ಸದಾಪುರ ಶಂಕರ ಪ್ರಾಣಾನುಭ ಜ್ಞಾನ ವೈರಾಗ್ಯಂ ಸಿದ್ಧಾರ್ಥ ಭಿಕ್ಷಾಂದೀಚ ಪಾರ್ವತಿ ನೇನು ತೂಯಿನ ಬಾಲ್ಯದ ಅಮ್ಮೇರು ನಿನ್ನದಾದಂಬೆ ಹೊಸ ಮಣ ಅಂತ ಕೇಂದ್ಯರು ಅವು ಇಂಕಲ ಕ್ಲಾಸ್ ಅಡು ಕಲ್ಪಾಯಿನಿ ಏರು ಅರುಣ್ ಸಾರ್ ಕಲ್ಪಾಯಿನಿ ಈಲ ನಿನ್ನ ಅರುಣ್ ಸಾರ್ಲ ಸರಿ ಉಲ್ಲಾರು ಇಂಚಿನೊಂಜಿ ಪಾತ್ರೆ ಪಂಡದು ಬುಡಿಯರು ಆ ಬಾಲೆನೇ ಎಂಕಿಂದನೆ ಬಂಡಿದಿ ಇಲ್ಲಡು ನೆರ್ಪೇರು ಇರು ಪಂಡಿನೇನು ಪೂರ ಮಲ್ಪೆರ ಪೋಂಡ ಅಂದು ಅರ್ಥ ಮಲ್ತ ನೋಡು ನಮ್ಮ ಕಲ್ಪಾವುನಕ್ಲೇನು ನಮ್ಮನೆ ಇಲ್ಲಡು ಚಲ್ಲು ಮಲ್ತು ಪಾತೆರಂಡ ಎಲ್ಲೆ ಆ ಬಾಲೆಲೆ ಎಂಕ್ಲೇನು ಏಕವಚನಡು ಲೆಪ್ಪುಂಡು ಎಂಚ ಇಲ್ಲಡು ಅಪ್ಪ ಅಮ್ಮಗ ಸಾಧ್ಯ ಆವಂದಿ ನಪಗ ಈ ಧರ್ಮ ಶಿಕ್ಷಣಗ ನಿಜವಾದ ಈ ಅಕ್ಕನ ಬೇಲತ್ತವು ಈ ಸಂಘಟನೆದ ಬೇಲತ್ತು ಇಲ್ಲಡು ಕಲ್ಪೋಡಾಯಿ ನಾವು ಸಾಧ್ಯ ಆತಿಜಿ ನಮ್ಮ ಸಲಿಗೆ ಸರಾಗಾತ ಆ ಕಾರಣಗೋಸ್ಕರ ನಮ್ಮ ಪಂಡಿನೇನು ಕೇನು ಜರೈಕೋ ಪಿದಾಯ್ ದೇವರು ಒಂಜಿ ಪಂಡ ಕೇನು ಬೇರು ಪನ್ಪನ ಉದ್ದೇಶಗಾತರ ನಿಂಚಿನ ತರಗತಿನೂ ನಡಪು ನಾವು ಅಂಡ ಮೂಲು ದಾದನೇ ಕಲ್ಪಾವಡು ಅಕ್ಷಿತಣ್ಣ ದಾದನೇ ಧರ್ಮಜ್ಞಾನ ಪನಡು ದಿನರಾಜಣ್ಣ ದಾದನೇ ಕುಣಿತದ ಸ್ಟೆಪ್ಪು ನಿಲ್ಲಡು ಪ್ರಾಕ್ಟೀಸ್ ಮಂತ್ ಬರೆಯರ ಪನಡು ಸಂಘಟಕರು ದಾದನ ಶಿಸ್ತುನು ಕಲ್ಪಾವಡು ಚಪ್ಪಲ್ ದೀಪನಲ್ಲಿ ತಿಳಿದು ಬರ್ತದೆ ಅವು ರೂಢಿಗತ ರಕ್ತಗತ ಆವಡಿತನ ಇಲ್ಲಡ ವಾತಾವರಣ ಬೋಡು ದಾದ ಕಲ್ಪೇರ ಪನ್ಪೇರೋ ಐನು ಇಲ್ಲಡು ಕಲ್ಪಾವುನ ಶಾಲೆದ ಲೆಕ್ಕನೇ ಪನ್ಪುನಂಚಿನ ಒಂಜಿ ತೀರ್ಮಾನ ಇಂದೆಟ್ಟು ಬೋಡು ಯಾನು ಜೋಕುಲ್ನ ಕಂಟೆಲ್ಡ್ ಪೂರ ID ಕಾರ್ಡ್ ತುಯೆ ಒಂಜಿ ಎಡ್ಡೆ ಶಿಸ್ತು ಬಹುಶಃ ಸಮವಸ್ತ್ರಲ್ಲ ಉಂಡು ನಾನು ಹೆಣ್ಣುವೆ ಎಡ್ಡೆ ಶಿಸ್ತು ಅವು ಶಾಲೆದ ಲೆಕ್ಕನೇ ಆಪುಂಡು ಆ ಶಿಸ್ತು ಬರಡು ಶಾಲೆದ ಎಂಚಿನ ತೆಡಿಲು ಬರ್ಸೈತನಲ್ಲ ಶಾಲೆಗೆ ತೂಲೆ ಜೋಕ್ಲೆ ನಮ್ಮ ಕಡ ಪುಡುವ ಆ ನಮ್ಮನೆಟ್ಟು ರಾಜಿ ಇಜ್ಜಾಂದಿನ ತೀರ್ಮಾನ ಬೋಡು ಪೋಡೆ ಜೋಕುಲು ಪನ್ಪ ಇನ್ನು ಒಂಜಿ ಬೋಡು ಚಪ್ಪ ಐಟು ಪುರದ ಆದಾಯ ಉಂಡು ಪನ್ನಗ ಅಕಲ್ನ ಪಾತ್ರನ್ನು ದಯಮಲ್ತದ ಪೇರೆಂಟ್ಸ್ಗೆ ನೋಡ್ಸಿ ಅಂಚಕ್ಕೇನು ನಾಡ ಶಾಲೆದ ವಿಷಯಡ್ಲಕ್ಕೇನ್ಲೆ ಪ್ರತಿದಿನ ಕಾಂಡೆ ಇಲ್ಲದ ಜೋಕುಲ್ಡ ಕೇಂಡಲ್ಲ ಜೋಕುಲು ಶಾಲೆಗೆ ಬೋ ಪೂಜಿಂದೆ ಬನ್ಪುನಿ ನಿಖಲಿಕ್ಕೆ ಎಂದು ಕುಲ್ಲರ ಸಿದ್ಧನ ಇಜ್ಜತೆ ಆ ಬರವು ಎಂಚ ಬೋಡೋ ಆ ಬರವು ಲೋಕಗು ತೇರಿನಾಗ ಈ ಬರವು ಬೋಡು ಸಂಸ್ಕಾರ ಮುಖೇನ ದರ್ಶನ ಆಪುನಿ ಗುರುಮುಖೇನ ದೈವ ದರ್ಶಯತಿ ಪನ್ಪುಲಕ ಅಂಚಾದು ಆ ವಿದ್ಯೆ ಅನುಷ್ಠಾನ ರೂಢಿಗತ ಆಂಡ ಮಾತ್ರ ಐಕ ಸಾರ್ಥಕತೆ ಉಪ್ಪೆರ ಸಾಧ್ಯ ನನೊಂಜಿ ವಿಚಾರ ಭಾರಿ ಮುಖ್ಯವಾಯಿ ನಾವು ಮೂಲು ಮಲ್ಲ ಸಂಖ್ಯೆಡು ಕುಣಿತ ಭಜನೆದ ತಂಡ ಉಂಡು ಅಂದು ನಾನು ಕೇಂದೆ ಮೂಲ ಸ್ಪರ್ಧೆಲೆ ಅಂಡು ಅಣ್ಣೇರು ಪಂಡೇರು ಕಡೆ ನಿರೂಪಕರು ಮನೋಜಣ್ಣ ಪಂಡೇರು ಸ್ಪರ್ಧೆದ ಉದ್ದೇಶ ದಿಂಜ ಜನ ಇಂಕ ಮೆಸೇಜ್ ಪೂರ ಮಲ್ತದ್ದು ಪನ್ಪುನ ಉಂಡು ಬಹುಶಃ ಈ ಕಾರ್ಯಕ್ರಮದ ಬೊಕ್ಕಲ ನೇರ ಪ್ರಸಾರ ತೂಪುನಕಲಿ ಕೆಲವರು ಮೆಸೇಜ್ ಮಲ್ಪೋಯರು ಈ ರಂಚಿಂತಿ ಕಾರ್ಯಕ್ರಮ ಪೋಯರಬಲ್ಲಿ ಸರ್ ಅಂದು ಸ್ಪರ್ಧೆ ಆಪುನಡೆ ಪೋಯರಬಲ್ಲಿ ಈ ರೀತಿ ಈತ ಪಂಡದು ಈತ ಕಲ್ಪಾದ ಈರ್ದಾಯ ಪೋಪಾರಂದು ಯಾನು ಪ್ರತಿ ಸಭೆಟ್ಲ ಈಗ ಸಮರ್ಥನೆ ಕೊರೊಂದು ಬೈದೆ ಅಂಡ ಒಂಥ ಖಾರದ ಪಾತ್ರನೇ ನಾನು ಈ ಸಭೆಟ್ಟು ಪನೋಡು ಪೊರ್ಕೋಡಿಡು ಜಾತ್ರೆ ಅನ್ನಗ ಕುಣಿತ ಭಜನೆ ಆಡಳಿತ ಮಂಡಳಿ ಭಿನ್ನಯ ಮಲ್ಪುನಗ ನಮ್ಮ ಇಕ್ಕಪುರ ಮಲ್ಪುನಕಲತ್ತು ಊರು ಡೋಲಾ ಒಂಜಿ ಲೇಸ್ ಆಪುಂಡು ಅಕಲು ಪನ್ಪೇರು ಎಂಕಲ್ ನಿಲ್ಲಾಡು DJ ಮಲ್ಪುಜಿ ಒಂಜಿ ಕುಣಿತ ಭಜನೆ ನಮ್ಮ ಇಕ್ಕಪುರ ಬರ್ಪುನಕಲತ್ತು ಏರೋ ಒಂಜಿ ಪ್ರೀತಿಪೂರ್ವಕವಾದ ಎಂಕಲೊಂಜಿ ಪೊರ್ಲುದೊಂಜಿ ತಂಡ ಕಟ್ಟೋಡು ಸಮಾಜನೊಂತೆ ಬದಲು ಮಲ್ಪೋಡು ಊರುಡೊಂಜಿ ಮೆರವಣಿಗೆ ಪೋಪುಂಡು ಐಟು ನಮ್ಮ ಸೇರೋ ನೋಡು ಸಾದಿಡು ನಲಿಪುನಕಲ ಅತ್ತಿಯೇ ನಮ್ಮ ಇಂಚಿನ ದೌಷ್ಟ್ಯದ ಉತ್ತರ ಕೊರ್ಂಡ ಸ್ಪರ್ಧೆಡು ಮಾತ್ರ ನಮ್ಮ ಭಾಗವಹಿಸುನಿ ಫಸ್ಟೇ ಯಾಪಲ ಅಂಚೆತ್ತಿನ ಆ ತಂಡ ಎನ್ನ ಪ್ರಕಾರ ಅನರ್ಹ ದಾದಪ್ಪನ ಪರಣ ಅನರ್ಹ ಖಾಲಿ ಸ್ಪರ್ಧೆಗೋಸ್ಕರನೇ ಕುಣಿತ ಭಜನದ ತಂಡ ಏರಾಂಡ ಕಟ್ಟುದಿತ್ತಿನದು ಇಂಜ ಸಂಘಟಕರು ಲೇರು ಕುಣಿತ ಭಜನದ ನಿಜವಾದವು ತಪ್ಪು ಎನ್ನ ಪ್ರಕಾರ ದಾಲ ಪರಿವರ್ತನೆ ಅಪ್ಪುಜಿ ನಿಖಿಲೆಗೆ ಇನಾಮು ಬರ್ಪುಂಡು ನಿಖಿಲೆಗೆ ಕೀರ್ತಿ ಬರ್ಪುಂಡು ದಾದಾಂಡ ದುಡ್ಡಾಂಡ ಅವಲ ನಿಖಿಲೆಗೆ ಪುದರಾವ್ ಏತು ದಿನ ಅವರಿಯೋ ಏತೋ ಸಲ ನಿಖಿಲೆ ಕಲ್ಪಾಯನ ಸಂಸ್ಕಾರ ನಿಖಿಲನೇ ರಕ್ತಗತಾಯರ ಸಾಧ್ಯ ಇಚ್ಚಿ ನಿಖಿಲ್ ಕಟ್ಟೊಂದಿನಂಚಿನ ಆ ತಂಡ ಖಾಲಿ ಕಮರ್ಷಿಯಲ್ ಆದ ಬೆನೊಂದುಂಡು ನಿತ್ತಂಡ ದಾಲ ಪ್ರಯೋಜನ ಇಟ್ಟು ಸಮಾಜ ಪರಿವರ್ತನೆ ಆರ ಸಾಧ್ಯ ಇಚ್ಚಿ ಬದಲಾದು ಅವು ಒಂಜಾತ್ ಸಮಾಜ ಸೇವೆಗೆ ವಿನಿಯೋಗ ಅವಡು ಎಂಕಲ್ನ ತಂಡ ಏನು ಪಂಡೆ 105 ಜೋಕಲ್ನ ತಂಡ ಉಂಡು ಅವತ್ತಂದೆ ಐನು ತಂಡದ ಗುರು ಯಾನು ಕುಣಿತ ಭಜನೆ ಕೇರಳಡ್ಲು ಒಂಜಿ ಎನ್ನ ತಂಡ ಉಂಡು ಈ ಐನು ತಂಡದ ವಿಶೇಷತೆ ದಾದ ಪಂಡೆ ಎಂಕಲು ಓವೇ ಒಂಜಿ ಸ್ಪರ್ಧೆಡು ಭಾಗವಹಿಸೂಚಿ ಎತೋ ರಾಜ್ಯ ಮಟ್ಟದ ಸ್ಪರ್ಧೆಗಳು ಏನು ತೀರ್ಪುಗಾರರ ಅದು ಬೋತೆ ಸರ್ ಈರ್ನ ಟೀಮ್ ಬೈ ಜಮನ ನಮ್ಮ ಬೋಪುನೇ ಹೆಚ್ಚಿ ಉದ್ದೇಶನೇ ಸಮಾಜ ಪರಿವರ್ತನೆ ರಾತ್ರಿದ ಕಾರ್ಯಕ್ರಮ ಬದಲು ಬಾಕಿದ ದಾದ ಅನಾಚಾರಲು ಉರುಡ ಒಂದುಂಡ ಐತ ಪರಿವರ್ತನಶೀಲವಾದ ಎಂಗ್ಲಿ ತಂಡನ ವಿನಿಯೋಗ ಮಂತೊಂದುಲ್ಲ ಅಂಚಾದು ಆ ಪ್ರಜ್ಞೆ
ಸ್ಪರ್ಧೆಗೆ ಪಾಲ್ದೆತ್ತೋನ್ನಂಚಿನ ಪ್ರತಿ ತಂಡಗಳ ಭಾರಿ ಅಗತ್ಯ ಅಂಚಿನ ಒಂಜಿ ವಾತಾವರಣ ನಮ್ಮ ಮೂರು ಉಂಡು ಮಲ್ಪೋಡು. ನನ್ನ ಧರ್ಮ ಶಿಕ್ಷಣ ದಾದ ಕಲ್ಪಾವಲಿ ಪನ್ಪುನೇತ ಬಗ್ಗೆ ಎಂಕ್ ಪ್ರಾರಂಭದ ದಿನಟು ಬರೋಂದಿತ್ತಿನ ವಿರೋಧಲು ಬಹುಶಃ ನನ್ನ ದುಂಬದ ದಿನೊಟ್ಟು ಇಡೆಗಳ ಬರ್ಪುಣು ಅಂದು ನಾನು ಎಣ್ಣುವೆ. ನಮ್ಮಡ ಎತ್ತು ಮಲ ಒಂಜಿ ವಿಚಿತ್ರ ವಿಸ್ಮಯವಾಯಿನಂಚಿನ ಒಂಜಿ ಆಲೋಚನಾ ಕ್ರಮ ಉಂಡು ಪಂಡ 4 ಶ್ಲೋಕಲೇನು ಅಣ್ಣೇರು ಕಲ್ಪಾದು ಜೋಕ್ಲೇಲು ಪಂಡಿನ ವೀಡಿಯೋ ನೀರೊಂಜಿ ಸ್ಟೇಟಸ್ ಪಾಡ್ದು ತೂಲೆ ಒಂಜಿ 10 ಜನ ತಿರ್ತು ಬರೆಪೇರು. ನೀವು ಮತ್ತೆ ಮಕ್ಕಳ ತಲೆಯಲ್ಲಿ ವೈದಿಕ ಜ್ಞಾನವನ್ನು ತುಂಬಿ ಹಳೆಯ ಪದ್ಧತಿಯನ್ನು ಮುಂದುವರಿಸ್ತಾ ಇದ್ದೀರಿ. ವೈದಿಕ ಜ್ಞಾನ ಅವು ನಿರ್ದಿಷ್ಟ ಒಂಜಿ ಪಂಥಗ್ ಸಪೋರ್ಟ್ ಆದ ಪಾತಿರುವಾರು ಪಿರ ಧರ್ಮಗ್ರಂಥ ಭಗವದ್ಗೀತೆ ಪಂಡದು ಆನಿದ ಹೊರ ಕಬಿದು ಬೂರ್ದಿನಂಚಿನ ಇನ್ನು ಪಿರ ದರ್ತು ತರೆದರ್ಪುನಲ ಕಮಲ್ತೊಂದುಲ್ಲಾರಂದು ಸಲಹೆ ಬರ್ಪುಂಡು. ನಮ್ಮ ಐಕ್ಯದಾದ ಮಲ್ತ ಪಂಡ ನಮ್ಮ ಏತ್ ಅಷ್ಟಕನು ಸೂಕ್ತನು ಶ್ರೀ ಸೂಕ್ತನು ಪನ್ಪುನ ಜೋಕುರು ನಮ್ಮ ಇಟ್ಟುಲ್ಲನ ಆತೇ ಪೊರ್ಡು ಪಾಡ್ದಾನ ಪನ್ಪುನ ಕಲುಲ್ಲ ಪುರನಿ ಕತ್ತಲ್ ಸಾರ್ನ ನೇತೃತ್ವಡ್ ಪಂಬದರ ಸಮಾವೇಶ ಅನಗ ಜೂನಿಯರ್ಡ್ಲ ಸೀನಿಯರ್ಡ್ಲ ಇನಾಮು ಸುರು ಇನಾಮು ಗೆಂದಿನಿ ರಡ್ಡನ ಇನಾಮು ಗೆಂದಿಲ್ಲ ಎಂಕಲ್ನ ತಂಡದ ಜೋಕುಲು ಪಾಡ್ದಾನ ಪನ್ಪೇರು ಒಂಜಿ ಈತೆಯಲ್ಲೇ ಹುಡುಗಲ್ಲೇ ಋಷಭನ್ ಬಹುಶಃ ನೇರ ಪ್ರಸಾರ ತಗೊಂದುಲ್ಲೆ ನದಾನು ಈತೆಯಲ್ಲೇ ಹುಡುಗೆ ಅಯ್ಯ ಪಿಲಿಪಂಜಿ ನಲಿಕೆದ ಪಾಡ್ದಾನ ಬಾರಿ ಬೊರ್ಲು ಅನ್ಪೆ ತೆಂಬಾರೆ ಬಿಟ್ಟದು ಇತ್ತೆ ಅಂತ ಪನ್ಪುನಕಲ್ನ ಮೆಸೇಜ್ ಬರುವಂಥ ಕಡಿಮೆ ಅಂಡು ಜನಪದವಾಯಿನ ವಿಚಾರವನ್ನು ಮೂಲ ಕಲ್ಪವನು ಅಗತ್ಯ ಅಂದು ಏನೊಂಜಿ ಈ ಮೂಲಕ ಪಾತೆರ ಇಜಿನ ಈ ಟೀಕೆ ಒಪ್ಪುಂಡು ನಮ್ಮ ತುಳುವ ಸಂಸ್ಕೃತಿನ ದೆರ್ತು ಬತ್ತುನ ಬೇಲೆ ಮಲ್ಪೋಡು ಮೂರು ಉಲ್ಲೇರು ತುಳುವ ಶಿಕ್ಷಕರು ಎತ್ತೋ ಜನ ಉಲ್ಲೇರು ಅಕ್ಲೆಲ್ಲ ಎತ್ತೊಂದು ತುಳು ಲಿಪಿ ಕಾರ್ಯಾಗಾರ ಮಲ್ಪೋಲಿ ಇಜಿನ ಮತ್ತು ಎದುರುಡು ಬಾರಿ ಪೊರ್ಲುದು ತುಳು ಲಿಪಿಟ್ಟು ಪುದರ್ ಬರುತ್ತೀರು ದೇವಸ್ಥಾನದ ಅಂಚಿನ ಇನ್ನು ಓದುನೇನು ಕಲ್ಪಾವಲಿ ಒಂಜಿ 10 ತುಳುಕು ಸಂಬಂಧಪಟ್ಟಿನ ಬೇಲೆ ಮಲ್ಪಾವಲಿ ಆಯಾಯ ಆಟಿಕಳಂಜನ ಪ್ರದರ್ಶನ ಮಲ್ತದ ಐತ ಮಹತ್ವವನ್ನು ತಿರಿಪಾವಲಿ ಇಂಚ ಒಂಜಿ ಸಾರ್ವತ್ರಿಕವಾಯಿನ ಬೊಕ್ಕ ಪರಿಪೂರ್ಣವಾಯಿನ ಜ್ಞಾನನು ಕೊರ್ಪು ನಡಿಟ್ಟು ಈ ತಂಡ ನಿಜವಾದ ಬೇಲೆ ಮಲ್ಪುನ ಅಗತ್ಯತೆ ಸದ್ಯಗೂ ಉಂಡು ಅಂದು ಯಾನು ಎಣ್ಣುವೆ ಬಂದುಲೆ ಕಡೆಸದಿಂಡು ದಿಂಜ ಪಾತೆರೆಜಿ ಈತ ಸಲಹೆ ಯಾವುಂದು ಯಾನು ಎಣ್ಣುವೆ ಕಡೆ ಶ್ರೀಕಾಂತಣ್ಣ ಬಾರಿ ಪೊರ್ಲುಡು ಪಾತೆರೇರು ಅರು ಯಾನು ಬನ್ನಗಲ ಮೂಲ ಮಲ್ತಿನ ಬೇಲೆದ ಬಗ್ಗೆ ಒಂಜಿ 10 ಪೂರ್ತಿ ಎಂಕ್ ತೆರಿಪಾಯರು ದಾದಾದ ಆ ಒಂದುಂಡು ಆರ್ನ ಅನುಭವಲ ಪಂಡೇರು ಅರೆಗೆ ಅವಕಾಶ ಕೊರ್ನ ಪುರ್ತುಡು ಅಂಜ ಅದು ಎಡ್ಡೆ ಮಿತ್ರೇರು ಈ ಸಮಯಡು ಯಾನೊಂಜಿ ಪನೋಡು ಹೆಮ್ಮೆಡು ಪನ್ಪೆ ಅಂಡ ಎಂಕೈತ ಬಗ್ಗೆ ವೈಯಕ್ತಿಕವಾದ ಬೇಜಾರುಂಡು ಪೊರ್ಕೋಡಿಡು ಬ್ರಹ್ಮ ಕಲಶಂದನ ಉಂಡು ಒಂದು ಹೆಣ್ಣುಗ DDRD ಆನೆ ಪನ್ಪನೊಂಜಿ ಕಾರ್ಯಕ್ರಮ ಉಪನ್ಯಾಸ ಬೋಡು ಒಂದು ಹೆಣ್ಣುಗ ರಡ್ಡು ಉಪನ್ಯಾಸ ದೀತೇರು ಒಂಜಿ ಒಡಿಪುದಾರ್ನ ಬಡಕಾಯ್ದಾರ್ನ ಒಂಜಿ ತೆಂಕಾಯ್ದಾರ್ನ ಯಾನು ಆ ಭಾಗದೆ ಕೇರಳದ ಕೈತಲ್ದೆ ಅವಸ್ಥೆ ಗೊತ್ತುಂಡೆ ಒಂಜಿ ಧಾರ್ಮಿಕ ಸಭೆಟ್ ಧಾರ್ಮಿಕ ಉಪನ್ಯಾಸ ಕೊರಿಯರೆ ಇನ್ನು ಕುಡ್ಲಾಡು ಜನ ತಿಕ್ಕುಜಿ ಮಾರ್ರೆ ಇಂದು ಅನುಭವದ ಪಾತೆರ ಉಡುಪಿಡ್ದು ಏಕೈಕ ಆಯ್ಕೆ ಶ್ರೀಕಾಂತ್ ಶೆಟ್ರು ಏಕೈಕ ಆಯ್ಕೆ ಆರ್ನ ಬುದರೆ ಬನ್ಪುನಿ 6 ಒತ್ತೊಂದಿಜ್ಜಿನ ರಡ್ನೆ ತಡೆ ಬೋಪುಂಡು ಈ ಬಾಗಡು ಒಂಜಿ ರಡ್ಡು ಮೂಜಿ ಬುದರದೊಟ್ಟಿಗೆ ಎಂಕೊಂಜಿ ಆತು ಕಾಲ್ ಬರ್ಪುಂಡು ಇಂದು ಡಿಮಾಂಡ್ದ ವಿಷಯತ್ತು ದೌರ್ಭಾಗ್ಯ ಅಂದು ಅನ್ಪುನಿ ನಾನು ಯಾಕಡೆ ನಾನು ಗಮನಿಸವ ಒಂದುಲ್ಲೆ ಮೂಲು ಈ ಸನ್ಮಾನ ಪತ್ರ ಓದಿನಕಲು ಪೂರ ಜೋಕುಲು ನಾನು ಮನೋಜಣ್ಣಡ ಒಂಜಿ ಮಾಪು ಪನ್ಪೆ ಬರ್ಪಿ ವರ್ಷ ಇಂದು ನನಗೆ ನಿರೂಪಣೆಗಾರಲ್ಲೇ ಪೆರವಲ್ಲಿ ಅರ ನೋವು ಕುಲ್ಲಲೆ ನಿರೂಪಣೆನು ನಮ್ಮ ಜೋಕುಲು ಮಲ್ಪೋಡು ಬೊಕ್ಕ ದಾದ ಉಸ್ತುವಾರಿ ಅಣ್ಣೇರು ಪುರ ದಾದ ಟೇಬಲ್ ದಿಯರ್ ಮಾತ ಜೋಕುಲು ಮಲ್ಪೋಡು ಸಭೆಯನ್ನು ನಿಭಾವಣೆ ಮಲ್ಪುನು ಎಂಕಲು ಕಿನ್ನೆಡೆ ಕಲ್ತಿನೋ ಇನ್ನು ವೇದಿಕೆಡು ಉಂತದ್ದು ಪಾತಿರುವ ಆ ಸಭೆಯನ್ನು ನಿಭಾವಣೆ ಮಲ್ಪುನ ಓವಾವಡು ಎಂಚಾವಡು ಹಿರಿಯರು ಮಾರ್ಗದರ್ಶನ ಕೊರ್ಕ ಖಂಡಿತವಾದ ಪೊರ್ಕೋಡಿದ ಈ ತರಗತಿ ಹಿಡಿದು ಧಾರ್ಮಿಕ ಉಪನ್ಯಾಸ ಮಲ್ಪುನ ಪರಿಣಿತ ಪ್ರಾಜ್ಞ ಪ್ರತಿಭೆಲು ಬರೋಡೆ ಇಜಿನ ಕೊರತೆ ಸಾಧ್ಯಜಿ ದಾಯಪಂಡ ಈ ತರಗತಿಗೆ ಬರಾಂದಿನಕ್ಲೆಗೆ ಈ ವಿಷಯನ ಪರಿಪೂರ್ಣವಾದ ಪಾತ್ರ ಸಾಧ್ಯ ಜಂಚಾದಿಂದ ಅರ್ಹತೆಯನ್ನು ಕೊರ್ಪುನ ಬೇಲೆ ಅಕ್ಲೆಡ್ದು ಮುಕ್ಳು ವಿಶೇಷ ರಾಪೇರು ವಿಭಿನ್ನ ರಾಪೇರು ಉಪನ್ಯಾಸನು ಅಧ್ಯಯನಶೀಲ ಪ್ರಾಜ್ಞತ್ವದ ಮುಖೇನ ಪ್ರಗಲ್ಭತೆದ ಮುಖೇನ ಒಂದು ಆತು ಶ್ರಮದ ಮುಖೇನ ಕಲ್ತದ್ದು ತೆರಿಪಾವುನಂಚಿನ ಬೇಲೆ ಅಗತ್ಯ ಉಂಡು ದಿಂಜ ಸಂಖ್ಯೆ ನನೊಂಜಿ ಕೊರತೆ ತಬಲ ಹಾರ್ಮೋನಿಯಂದ ವಾದಕರು ನಮ್ಮ ಈ ನೇತ್ರಾವತಿ ಸುದತ ಆಪುಡೆ ತೆಂಕಾಯಿಗೆ ಪೋಂಡ ಮಲ್ಲ ಕೊರತೆ 40 ಜನ ಬರ್ಪುನ ಭಜನೆ ಟೀಮುಡು ತಬಲ ಹಾರ್ಮೋನಿಯಂ ಜನಿಸಿ ಬಾಡಿಗೆಗೆ ಜನ ಇಂಚಿನ ಸ್ಥಿತಿ ತುಲವು ದಾಯ ಅಂಚ ಆತುಂಡು ಒಯ್ನೊಯ್ನ ಕಲ್ಪಾವನಮ್ಮ ಅಗತ್ಯ ಬೂರುನ ಕೀಬೋರ್ಡು ಕಲ್ತದ್ದು ಅಯಗ ವೇದಿಕೆ ತಿಕ್ಕು ನಡೆದಿಲ್ಲ ಜಾಸ್ತಿ ಹಾರ್ಮೋನಿಯಂ ಕಲ್ತನ ಅಯಗ ವೇದಿಕೆ ತಿಕ್ಕು ಬಾಕಿದ ಡ್ರಮ್ಸ್ ಪ್ಲೇ ಮಾಡ್ಬೋದು ನಾವು ಕಲ್ಪಾಡು ಐಕ್ ವಿರೋಧ ಹೆಚ್ಚಿ ಐಡ್ದ್ರೆ ಜಾಸ್ತಿ ಆಪರ್ಚುನಿಟಿ ಅವಳು ಉದ್ದೇಶಪೂರ್ವಕವಾದ ವೇದಿಕೆ ನಿರ್ಮಾಣ ಮಲ್ಪೋಡು ಭಜನದ ಒಂಜಿ ಕೂಟೋಡು ಸ್ಟೇಜ್ ಇಡ್ಬೊಟ್ಟುಂಡ ಬತ್ತಿನ ಸಭೆ ಅನುದ್ದೇಶಿತವಾದಲ ತೂಪೇರು
ಅಂಚಾದು 10 ಜನತ ನಡುಟು ಐಗೆಡ್ಡೆ ಕೀರ್ತಿಲ ಬರ್ಪುಂಡು ಇಲ್ಲಗಲು ಒಂಜಿ ಕೀರ್ತಿ ಅಂಚಾದು ಆ ವಾದನನ್ಲ ಮೂಲ ಅಭ್ಯಾಸ ಮಲ್ಪುನ ಬೇಲೆ ಅವಡ ಕೊರತೆ ನೀಗೋಡು ಅಂತೂ ಇನಿ ಈ ಒಂಜಿ ಕಾರ್ಯಕ್ರಮದ ಮುಖೇನ ಒಂಜಿ ಮಲ್ಲ ಮಟ್ಟದ ಬೇಲೆ ನಿಕ್ಕಲು ಮಲ್ತೊಂದುಲ್ಲಾರು ಎಂಕ್ ದಿಂಜ ಸಮಾಧಾನ ಕೊರ್ನ ಬೇಲೆ ಆರಂಭಡು ಧರ್ಮ ಶಿಕ್ಷಣ ತರಗತಿ ನಮ್ಮವಳು ಆರಂಭ ಅನಗ ದಿಂಜ ಅಸಮಾಧಾನದ ಪಾತ್ರ ಇತ್ತು ಮೂಜಿ ದಿನತ್ತ ಗೊಬ್ಬು ಒಂದು ಏತೇತು ಈ ಹಿಂದುಲ್ಲ ಮಲ್ಲ ಸಮಸ್ಯೆದಾದ ಪಂಡ ಕಂಟಿನ್ಯೂಟಿ ನಮ್ಮಡ ಬಾರಿ ಕಡಿಮೆ ದಾದಲ ಮಲ್ಪಡು ಒಂಜಿ 10 ದಿನ ಮಾತ್ರ ಏತು ಧರ್ಮ ಶಿಕ್ಷಣ ತರಗತಿಲು ಬತ್ತು ದೆಂಗದು ಪೋತು ನಿಕ್ಲೆ ಗೊತ್ತುಂಡೆ ಏತ್ತು ಬೋಡು ಭಾರಿ ಉತ್ಸಾಹಡು ಒಂಜಿ ಕುಡ್ಲಾಡು ಒಂಜಿ ಕಾರ್ಯಕ್ರಮ ಒಂದಿತ್ತು ನಕಲು ನಾನು ಸರ್ ಈರೊಂಜಿ ಅಪರೂಪ ಕಾಂಡಲ ಬರ್ತದೆ ಒಂಜಿ ರಡ್ಡು ಪಾಠ ಮಲ್ತು ಬೋಡು ಪಂಡೇರು ವಿಚಿತ್ರದಾದ ಪಂಡ ಅವಳು ಪಾಠ ಹಿಡ್ದು ಜಾಸ್ತಿ ಸತ್ಕಾರಲು ಜಾಸ್ತಿ ಅಂಡು ಮೂರು ಪಂಡೇರು ಏರೋ ಕಾಂಡದ ಉಪಹಾರ ಮೂಲು ಕೊರಪ ಅಂದು ಇದು ಬಗೆ ಬಗೆತ ಮತ್ತು ಸ್ಪಾನ್ಸರ್ ತಿಕ್ಕುವರು ಅಕಲ್ನ ಜೋಕ್ಲು ಬರ ಪೂಜೆರು ಸ್ಪಾನ್ಸರ್ಸ್ ಒಂದು ಈ ಜೋಕ್ಲೆಗ ಅವಳು ಕೃಷ್ಣಾಯ ವಾಸುದೇವಾಯ ಅಂದು ಪನ್ನಾಗ ಪುಲಾವುದ ಕಮ್ಮೆನ ಬರ್ಪುನಿ ಅವಳು ಕಣ್ಣು ಮುಚ್ಚಿ ಮಕ್ಕಳೇ ಧ್ಯಾನಕ್ಕೆ ಕುಳಿತುಕೊಳ್ಳೋಣ ಅಂದು ಪನ್ನಾಗ ಐಸ್ ಕ್ರೀಮ್ದ ಗಾಡಿ ಬರ್ಪುನಿ ಪಂಡ ಅಗ್ಗದ ಆಕರ್ಷಣೆ ಎಂದು ಪನ್ಪ ನಮ್ಮ ಈ ತಿನ್ಪುನ ಇನ್ನು ತೋಜಾದು ಪ್ರಾರಂಭದ ಉಪ್ಪಾಡು ಅಂಡ್ ಅವೇ ಪ್ರಧಾನ ಇಂದು ಪ್ರಧಾನ ಎತ್ತೋ ಕಡೆಟ್ ಎಡ್ಡೆ ಗಮ್ಮತ್ತು ಜೋಕ್ಲ ಎಡ್ಡೆ ಗಮ್ಮತ್ತು ತಿಂದದು ಭಯ ಒಂಜಿ ಶ್ಲೋಕ ಬನ್ನಪ್ಪ ಅಮ್ಮ ಈ ಸ್ಥಿತಿ ಆಂಡ ಒಂತೆ ಕಷ್ಟ ಅಂಚಾದ ಅಗ್ಗದ ಆಕರ್ಷಣೆ ಇಜ್ಜ ಅಂದೆ ಅಗ್ಗಳಿಕೆಯ ಆಕರ್ಷಣೆಯನ್ನು ದೀವೊಂದು ನಿರಂತರವಾದ ಮೂಲ ತರಗತಿಲು ನಡಪಡು ಅಪಕೀರ್ತಿಲು ಬರು ನಿರುತ್ಸಾಹದ ಪಾತೆರ ಬರು ಅವಿಶ್ವಾಸದ ಪಾತೆರ ಬರು ಇಂದು ಪೂರ ಫಲವರ್ ಪೂಜೆ ಈ ಪೊರ್ಕೋಡಿದ ಮೂಲೆಡು ಒಂಜಿ ಮಲ್ತನು ಇಡೀ ದಕ್ಷಿಣ ಕನ್ನಡ ಬದಲಾಪುಣದ ಏರಿಯ ಪಂಡಿನಿ ಅಂಚಿನ ಭ್ರಮನಿರಸನ ಇಜಿನ ಸಿನಿಕತನದ ಅಗತ್ಯನೇಜ್ಜಿ ವಾ ಕಾಲಗುಲ ಆ ಮೂಲೆ ಗುಂಪು ಆತಿನಂಚಿನ ಜಾಗೆಡು ಒಂಜಿ ಮಂದಿರ ನಿರ್ಮಾಣ ಆರೆ ಸಾಧ್ಯ ಇಜ್ಜಿ ಇಂದು ಪನ್ಪುನವಲೇ ನಿರ್ಮಾಣ ಅದು ತರದಿರ್ತು ಉಂತುಂಡಿಗೆ ನನ್ನ ಈ ಧರ್ಮ ಶಿಕ್ಷಣ ಪ್ರಭಾವ ಬೀರುಜಿಂದು ಪನ್ಪುನ ಸುಳ್ಳು ಖಂಡಿತವಾದ ದಿಂಜ ಭಜನ ಪಟುಲು ಉಲ್ಲೇರು ಪರಿವರ್ತನೆ ಆಪುನಾಂಡ ಸುಲಭಗ್ ನಾಲೈದ ಕೊಡಿಕ್ ತಿಕ್ಕುನ ಭಜನೆಡ್ದೆ ಭೂಮಿ ಪುಡದು ದಾಲ ಬರ್ಪುಚಿ ನಮ್ಮ ಕಾತುಕೊಲ್ಲುವುದು ಪ್ರಯೋಜನ ಇಜ್ಜಿ ಆಕಾಶಡದು ದಾಲ ದೊರಿದು ಬೂರುಚಿ ದಾದಾಂಡ ಬದಲಾವಣೆ ಆಪುನಾಂಡ ಅವು ಭಜನಾ ಮಂದಿರ ಹಿಡ್ದೆ ಎಂಕ್ ದಿಂಜ ವಿಶ್ವಾಸ ಉಪ್ಪುನಿ ದೇವಸ್ಥಾನಡುದಲ ಜಾಸ್ತಿ ಭಜನಾ ಮಂದಿರದ ಮಿತ್ತು ಅವಳು ಮಂಡಲಗಳಿಗೆ ಭಜನಾ ಮಂಡಳಿಂದ ಬುದರು ಮೋನೆ ತೂಪುಲಕ್ಕ ಕುಲ್ಲುದು ಭಜನೆ ಮಲ್ಪುವರು ಅವಳು ಖಾಲಿ ಆರತಿ ದೆರ್ಪುನ ಬೇಲೆ ಮಲ್ತನ ಅವು ನಿಷ್ಪ್ರಯೋಜಕ ದೇವಸ್ಥಾನಲು ಉತ್ಸವನನ್ನು ಒಂದು ಜಾತು ಲೈಟ್ ಬಾಡ್ದು ಗೌಜಿ ಗಮ್ಮತ್ತು ಕಟೌಟ್ ಇಂದು ಪೂರ ಮಲ್ತನ ಅವು ನಿಷ್ಪ್ರಯೋಜಕ ಬ್ರಹ್ಮಕಲಶದ ಸೀಸನ್ ಇಂದು ಬಹುಶಃ ಈ ವರ್ಷ ದಿಂಜ ಸಂಖ್ಯೆಡು ಬ್ರಹ್ಮಕಲಶ ಆಪುಂಡು ಎಂಕೈತ ಬಗ್ಗೆ ಒಂದು ಅಸಮಾಧಾನಲು ಉಂಡು ಆಡಂಬರ ನನ್ನ ಒಂತೆ ದಿನೊಟ್ಟು ನಾಗಮಂಡಲಲು ಸುರಾಪುಂಡು ಹಿಂದುಲ್ಲ ಸಂಪಾದನೆದ ಮುಕ್ಕಾಲು ಭಾಗ ಇಂಚನೇ ಬೇಯಾಂಡು ಎನ್ನ ಪಾತೆರ ಕೆಲವರಿಗೆ ಬೇಜಾರಾವು ಇಂಚನೆ ಬೇಯಾಂಡು ಬಾಕಿ ದಕ್ಲಿಗೆ ಖರ್ಚೆ ಇಜ್ಜಿ ತುಲೆ ಬಾಕಿ ರಡ್ಡು ಮತ್ತಕ್ಲೆಗೆ ಅಕ್ಕಲ್ನ ಧರ್ಮನ ಗಟ್ಟಿ ಮಲ್ತು ಒಂದು ಪೋಯರು ಲೆತ್ತೇರು ತರೆ ಜಿಂಜಾವನ ಬೇಲೆ ಮಲ್ತೇರು ನಮ್ಮ ಬಂಜಿ ಜಿಂಜಾವನ ಬೇಲೆ ಮಾತ್ರ ಅನ್ನದಾನಕ್ಕೆ ಮಧ್ಯಾಹ್ನದ ಅನ್ನದಾನಕ್ಕೆ 6,000 ಜನರು ಯಶಸ್ವಿಯಾಗಿದೆ ಎಂದು ಉಂಡುದು ಓಪೇರು ದಾಲ ಪ್ರಯೋಜನ ತರೆ ಜಿಂಜಾವನ ಬೇಲೆ ಅಗತ್ಯ ಉಂಡು ಜೋಕ್ಲೇನು ಲೆತ್ತದು ದೇವಸ್ಥಾನಡು ಒಂಜಾತ್ ಬ್ರೈನ್ ವಾಶ್ ಮತಿ ಮಜ್ಜನ ಮಲ್ಪೋಡು ಏನ ಅವೇ ಪುದರಡು ಲೆಪ್ಪು ಈ ಮೆಲ್ಲ ಪಂಡು ದಾಲ ಪ್ರಯೋಜನ ಬ್ರೈನ್ ವಾಶ್ ಮಲ್ಪೋಡು ತೂಲಪ್ಪ ಈ ಇಂಚನೆ ಒಪ್ಪೋಡು ನಿನ್ನ ಇಲ್ಲದಕ್ಲಿಂದ ಪಪ್ಪ ಅಮ್ಮ ಗುರು ಮರಣದಿಲ್ಲಡಿಂಚೊಪ್ಪು ಮದ್ಮೆದಿಲ್ಲಡಿಂಚೊಪ್ಪು ಕಲ್ಪೋಡು ಇಂಡಿವಿಜುವಲ್ ಅದು ಆಸಕ್ತಿ ಇದೆ ತೊಂದು ಅವು ಖಂಡಿತ ಪರಿವರ್ತನೆಗೆ ಕಾರಣ ಆಪುಂಡು ಇಜ್ಜಿನ ಎಲ್ಲೆ ಶಾಲೆ ದಕ್ಕಲು ಕೇನುನ ಕಾಲ ಬರ್ಪುಂಡು ದಾಯಬತ್ತ ಅಂದು ಇತ್ತೆ ಆತನೊಂದು ಬೆಳವಣಿಗೆ ನಿಕ್ಲೆ ಗೊತ್ತುಂಡು ಕುಡ್ಲಾಡು ಬಹುಶಃ ಆ ಇಲ್ಲದ ಪೇರೆಂಟ್ಸ್ಗೆ ಪ್ರತಿಯಾದರೆಗೆ ಕೇಂದ್ರ ಅಕ್ಲೆಗ್ಲ ಪನೀರ ಗೊತ್ತಿಜ್ಜಿ ದಾದರ ಅಮ್ಮಂಚ ಅಂದು ಇಂದು ನಮ್ಮ ದುಸ್ಥಿತಿ ಆ ಕೇರಳ ಸ್ಟೋರಿ ಪನ್ಪುನ ಸಿನಿಮಾಡು ಮೂಜಿ ಪ್ರಶ್ನೆಗೇನುವಲ್ಲ ಆ ಪೊಣ್ಣು ಇನಿಕಲ ಹಿಂದುಲೆಗೈಗೆ ಉತ್ತರ ಕೊರಿಯರ ಆತಿಜಿಂದ ನಾನು ಹೆಣ್ಣುವೆ ಇಂದು ನಮ್ಮಡ ಕೊರತೆ ಐಕು ಪ್ರತಿಯಾದ ಉತ್ತರ ಕೊರಿಯರ ನಮ್ಮಡ ಕೊರತೆ ಉಂಡು ಅಂಚಾದು ನಮ್ಮ ಒಂತೆ ದೇವಸ್ಥಾನನು ಧ್ಯಾನ ಕೇಂದ್ರ ಮಲ್ಪುನೊಟ್ಟಿಗೆ ಜ್ಞಾನ ಕೇಂದ್ರಲ ಮಲ್ಪೋಡು ದೇವಸ್ಥಾನ ಕಟ್ಟುನ ಆಸಕ್ತಿ ಹಿಡ್ದಿಲ್ಲ ಒಂಜಿ ಪಟ್ಟು ಜಾಸ್ತಿ ನಮ್ಮನೆ ಆಯ್ನ ಶಾಲಾ ಕಾಲೇಜು ಆಸ್ಪತ್ರೆಯನ್ನು ಅಂತೆ ಕಟ್ಟೋಡು ಇಜಿನ ಅವಲಂಬಿತ ಬದುಕು ಬಾಯಿಗೆ ಬೀಗ ಪಾತೆರ್ನಂಚಿನ ಸ್ಥಿತಿಗೆ ಬರ್ಪೂಚಿ ಒಂತೆ ಆಂಡಲ ನಮ್ಮ ಅಸ್ತಿತ್ವ ಗದಿಯರೆ ಅನಿವಾರ್ಯ ಪುಣಿಜಿನ ಬೇತೆ ಮತಸ್ಥರ್ನ ಅಡೆ ಪೋಂಡ ಅವಳು ಅಕಲ್ನ ನಿಯಮ ಪಾಲನೆ ಮಲ್ಪು ತಪ್ಪತ್ತು ಅವು ಕ್ರಮ ಅಕಲ್ಲ ಆಂಡ ನಮ್ಮನೆ ಆಯ್ನ ಶಿಕ್ಷಣ ಸಂಸ್ಥೆ ಎಂಚ ಒಂಜಿ ಅನ್ಯ ಮತ ಕೇಂದ್ರ ಒಂಜೊಂಜಿ ಸಂಸ್ಥೆಲಿತ್ತೆ ಬರೋಂದುಂಡ ಶಿಕ್ಷಣ ಸಂಸ್ಥೆ ಅವೇ ನಮ್ಮ ನಡು ನಮ್ಮ ದೇವಸ್ಥಾನಗಳು ಒಂಜಿ
ಸಂಸ್ಥೆಲಾಪುನ ಅಗತ್ಯ ಉಂಡು ಆ ಮುಖೇನ ಪರಿವರ್ತನೆ ಆವಡು ಐತೊಂಜಿ ಪ್ರಾಥಮಿಕ ರೂಪವಾದ ಮೂಲು ನಡತೊಂದು ಪುನೈಕ್ ನನೋರ ಕುಡೋರ ಅಭಿನಂದನೆ ಕೊರೊಂದು